ಹಾಯ್ ಫ್ರೆಂಡ್ಸ್, ಯಾನಿ ನುಂಗೆಲ್ ಮೀಂದ ಚಟ್ನಿ ಮಲ್ತಂದಿಲ್ಲ. ಒಂದೊಂಜಿ ಸ್ಪೆಷಲ್ ನುಂಗೆಲ್ ಮೀಂದ ಚಟ್ನಿ ಉಂದಕ್ಕೆ ನೀರು ಪಾಡ್ರೆಜ್ಜಿ ಒಂದೇನು ಮಿಕ್ಸಿಡ್ ಕಡೆಯರೆಜ್ಜಿ ಕಾಲು ಸಿಂಪಲ್ ಅದು ಮಲ್ತೊಂದು ಬರ್ಪೀನಿ. ಏನೇ ಬೋಡುಂದಾರ ತೂ ಮಾರ್ಕ ತಾರಾಯಿ ಪುಳಿ ಮುಂಚಿದ ಪೊಡಿ ಮಂಜಲು ನುಂಗೆಲ್ ಮೀನು ಬೆಳ್ಳುಳ್ಳಿ ಈತೆ ಒಂದು ಮಲ್ಪಿನ ಅಂತ ತೊಗೊಂಬರ್ಕ. ಯಾನಿತ್ತೆ 25-30 ನುಂಗೆಲ್ ಮೀನಿಗೆ ತೊಂದೆ ಒಂದೇ ನಮ್ಮ ಕಟ್ ಮಲ್ಪಗೈತೆ ಎಂತ ಮೂಲ ರೆಡ್ ಕಟ್ ಮಲ್ ತೊಂದಿಲ್ಲ ಅದಿಲ್ಲ ನಿಗಲ್ ಬೊಡ್ಡ ಮೂಜಿ ಕಟ್ಲ ಮಲ್ಪೊಲಿ ಬೊಕ್ಕತ್ತೆ ಒಂದು ಕಟ್ ಮಲ್ ತಿನ್ಬೇಕೈತೆ ಪೂರ ಕಟ್ ಮಲ್ ತಿನ್ಬೇಕ. ಒಂದೇನು ಫ್ರೈ ಮಲ್ತದೆ ತವಟು ಎಣ್ಣೆ ಪಾಡ್ರೆಜ್ಜಿ ಖಾಲಿ ಫ್ರೈ ಮಲ್ತದೆ. ಆಮೇಲೆ ನೀರಿಡು ಒಂದು 5 ನಿಮಿಷ ಪಾಡ್ದು ಹೊಡ್ದೆ ಬಣ್ಣ ಒಂದು ನುಂಗೆಲ್ ಮೀನು ಮಸ್ತ್ ಉಪ್ಪು ಉಣ್ಣದೆ ಆಗೊಂಚೂರು ಪಾಡ್ದು ಹೊಡಪ್ಪ. ನುಂಗೆಲ್ ಮೀನು ಪೂರ ಕಟ್ ಮಾಡ್ತಕ್ಕಂದೆ ಇದು ಒಂದೇನು ಫ್ರೈ ಮಾಡ್ಬೋಗ. ಎಣ್ಣೆ ಬಾಡ್ರೆ ಹೆಚ್ಚು ಮಾಡ್ತದೆ ಅದಕ್ಕೆ ಕಾಲು ಇಂಚೆಂತ ತವಟ್ಟು ಫ್ರೈ ಮಾಡ್ಕೊಡು. ಫ್ರೈ ಮಾಡಿ ತಗೊಂಡು ಕಲರ್ಲ ಚೇಂಜ್ ಆಗ್ತದೆ. ಇದೊಂದು ನೀರಿಡು ಪಾಡ್ದಿಕ್ಕ ಒಂದು 5 ನಿಮಿಷ ಇಂಚನೆ ದಿವೋಡು ಬೊಕ್ಕ ಒಂಜಿ 3 ಸಲ ಕ್ಲೀನ್ ಮಲ್ತಿದ್ದೆಕ್ಕದು ದಿವೋಡು. ಎಕಡ್ ಬಂಡತೆ ಬೆಳ್ಳುಳ್ಳಿಗೆ ತಂದೆ ಒಂಜಿ ಒಂದಕ್ಕೆ ನೀರು ಪಾಡಂದೇನೆ ಗುದ್ದೋಡು. ಇಂಚನೆ ಗುದ್ದೋಡು ನೈಸ್ ಅವಡು ಇಂಚ ಒಂದು ಕರೆಕ್ಟ್ ಆಗ್ತದೆ ಇಂಚೆ ನೋಡು. ಇಡೀ ಉಪ್ಪರವೆಲ್ಲ ಇದೇ ಬಂದು ಚಟ್ನಿ ಬಾಯಿ ತಿಕ್ಕರೆಯಲ್ಲಿ ಸಣ್ಣ ಅವಡು ಒಂದೇನು ತಟ್ಟೆ ಪಾಡದಿಕ್ಕ ಬರೀಕ್ ದೊಡ್ಕೊಂಡೇನೆ ನುಂಗೆಲ್ ಮೀನು ತೆಗೆದ್ಕಂತೆ ಒಂಜಿ ಕಪ್ ತಾರಾಯಿ 2 ಚಮಚ ಪುಳಿತ ರಸ ಚಿಟಿಕೆ ಮಂಜಲು 1 ಟೀ ಸ್ಪೂನ್ ಮುಂಚಿದ ಪೊಡಿ ಬೊಕ್ಕ ಕಡೆ ಗುದ್ದಿನ ಬೆಳ್ಳುಳ್ಳಿ ಫುಲ್ ಮಿಕ್ಸ್ ಮಾಡ್ಬೇಕ. ಅದಕ್ಕೆ ಉಪ್ಪು ಪಾಡ್ನು ಬೊಡ್ಚಿದೆ ಬಣ್ಣ ನುಂಗೆಲ್ ಮೀಂಡೆ ಉಪ್ಪು ಉಂಡು ఒక ಬೋರ್ಡ್ ಅಂಡ ಪಾಡಲಿ ಖಾರ ಲಂಚನೆ ಏತು ಬೋಡು ಅಂತ ಪಾಡ್ದೆ ಇಲ್ಲಿ ಖಾರ ತಿನ್ಪಿನಕ್ಲಂಡ ಒಂಚೂರು ಖಾರ ಹೆಚ್ಚ ಪಾಡಲಿ ಅರ್ಧ ರೆಡಿ ಆಗ್ತದೆ. ನಮ್ಮ ನುಂಗೆಲ್ ಮೀನಿನ ಪಾಡ್ಗ ಒಂದು ಚಟ್ನಿ ನೀರು ಪಾಡ್ರೆಜ್ಜಿ ಇಟ್ಲ ಕಡೆಯರಿಜ್ಜಿ ಸಿಂಪಲ್ ಆದ ಮಲ್ಪಿನ ಚಟ್ನಿ ನಿಗಲ ಟ್ರೈ ಮಲ್ತೂಲೆ ಗಂಜಿಗಂತೂ ದೊಡ್ಡ ಹಾಪುಂಡು ನಿಗಲ್ಲ ಮಲ್ತದೆ ಎಂಚಾತ ಕಮೆಂಟ್ ಬಾಕ್ಸ್ ಇಟ್ಟು ಬಾಡ್ಲೆ. ನಮ್ಮ ರೆಡಿ ಆಗ್ತದೆ. ಯಾ ಮಾಡ್ತೀನಿ ಚಟ್ನಿ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲಿ, ಶೇರ್ ಮಲ್ಪ್ಲಿ, ಸಬ್ಸ್ಕ್ರೈಬ್ ಮಲ್ಪ್ಲಿ. ಥ್ಯಾಂಕ್ ಯು.